ಹಾಯ್ ಮಾತೆರೆಗ್ಲ ಎನ್ನ ಪುದರ್ ರಕ್ಷಾ ಪಂದ್ ಯಾನ್ ಪೊಸತ್ ಯೂಟ್ಯೂಬ್ ಚಾನಲ್ ಓಪನ್ ಮಂತದೆ ನನ್ನರ್ದು ಬೊಕ್ಕ ಐಟೇನ್ ವ್ಲಾಗ್ಸ್ ಮತ್ತು ಪಾಡೋಡೊಂದುಲ್ಲೆ ನಿಖಲ ಮತ್ತು ಸಪೋರ್ಟ್ ಇತ್ತನ ಮಾತ್ರ ಅವು ಸಾಧ್ಯ ಆಪುನಿ ನಿಖಲ್ ಸಪೋರ್ಟ್ ಮನ್ಪುವರಿಂದೇನಿದೆ ಇತ್ತೆ ಗಂಟೆ 5:45 ಯಾನ್ ಬತ್ತಿನಾತ್ರೆ ಆಫೀಸ್ ಇರ್ದು ಪಂಡ ಯಾನ್ ಬೇಲೆಗ್ಲ ಪೋಪೆ ಯಾನೊಂಜಿ ಫೈನಾನ್ಸ್ಡ್ ವರ್ಕ್ ಮಂತೊಂದುಲ್ಲೆ ಅಂಚ ಬತ್ತಿನಾತ್ರೆ ಯಾನ್ ಏಪಲ ಚೂರು ಲೇಟ್ ಆಪುಂಡು ಇನಿ ಚೂರು ಬೇಗ ಪಂಡ ಇನ್ನು ಗೌರ್ಮೆಂಟ್ ಹಾಲಿಡೇ ಐತೆ ಅಂಚ ಬೊಕ್ಕ ಏನ ಕಸಿನ್ ಬೈದಲಿನಿ ಇನ್ನೆತ್ತಾಲ್ ಮುರಾಣಿ ಬೈದಲ್ಲ ಎಂಕಲ್ಲ ಇಲ್ಲದ ಅಲ್ಪ ಚೌತಿ ಆಪುಂಡು ನೀ ಚೌತಿಗೆ ಬತ್ತಿತ್ತಲ್ಲ ಚೌತಿಗೆ ಬತ್ತಿನಾಲ ಇತ್ತೆಲ್ಲ ಮೂಲೆ ಉಲ್ಲಲ್ಲ ಈಗ ಎಕ್ಸಾಮ್ಲ ಅಂಚ ಮುಲ್ಪನೆ ಉಲ್ಲಲ್ಲ ಮುಲ್ಪಗಾಲ ಸ್ಕೂಲ್ ಪೂರ ಕೈತಲ್ಲ ಆಪುಂಡು ಅಂಚ ಅಲ್ಲೇನು ತೂಪವೆ ಪರಿಚಯ ಮನ್ಪವೆ ಎನ್ನ ಕಸಿನ್ ತೂಪವೆ ನಿಕ್ಲೆಗ್ ಅಲ್ಲ ಪುದರ್ ತ್ರಿಷಾ ಪಂದ್ ಹಾಯ್ ಮನ್ಪೊಲಿ ಅಲ್ಲಿಗೆ ಚೂರು ನಾಚಿಗೆ ಪಂಡ ಎಂಕಲ್ಲ ನಾಚಿಗೆ ಇತ್ತನು ನರ್ವಸ್ ಆಪುಂಡು ಪನೊಂದಿತ್ತೆ ಅಲ್ಲ ವೀಡಿಯೋ ಮನ್ಪರೆ ಎಂಕಿತ್ತಲೆ ನರ್ವಸ್ ಆವನುಂಡೆ ಆ್ಯಕ್ಚುಲಿ ಆಂಡ ಚೂರು ಧೈರ್ಯ ಮಂತದ್ದು ಪಾತೆರೊಂದುಂಡೆ ಅವು ಏನು ಪಂಡೆ ತನಿಕಲ್ಲ ಸಪೋರ್ಟ್ ಮತ್ತು ಇತ್ತದ ಯಾನ್ ಪಾತೆರ ಆಪುಂಡು ವ್ಲಾಗ್ಸ್ ಮನ್ಪರ ಆಪುಂಡು ನನಲ ಅಂಚ ಪ್ಲೀಸ್ ಹೆಂಗೆ ಸಪೋರ್ಟ್ ಮನ್ಪ್ಲೆ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಥ್ಯಾಂಕ್ ಯು.